Dada. Okay, silly. Jawan is full gamma through. Guys, welcome back to the new vlog. So, Yan is Ermai Falls today. So, Yan Akshay Pogajana mana BGM my friend Itachi band Abhishek band Arla vaidire. So, ಮೂರು ಜನ Ermai Falls ಗೆ ಬೈದ. So, ಅಲ್ಲಿ ತಿರುಗಾಡ ಗುಂಡಿರಲಿ. So guys, ಸುಮಾರು ಸಮಯ ಬೇಕು ಬತ್ತು ನಮ್ಮ Ermai Falls ಗೆ. So, ನಾವು ವಾಯ್ಸ್ ಕೇಳೊಂದು ನಿಜ ಗೊತ್ತಿದ್ದಂಗೆ. So, ನೀರು ಎಡ್ಡುಂಡು ಮಸ್ತ್ ಗುಂಡಿಲು ಉಂಡಿತ್ತು ನೀರು. अच्छा जी लाइक आंदू मीयरला सो पूरा नीर मी अंदुल्लेरे सो निकलेला तोपा गंज नी मोबाइल मित्त पतो बೈದಾನೆ ಪೋಯ್ಸಲ ಮಿತ್ತು ಪತೋದಿಜಿ ಸ್ವಲ್ಪ ತಿರ್ತಿರ್ದು ವಿಡಿಯೋ ಮಲ್ದಿನೆ ಸೋ ಈ ಸಲ ಮಿತ್ತು ಪತ ಇದ ವಿಡಿಯೋ ಮಲ್ಪರ ಅಂದೆ ಸೋ ನಿಕಲಿಗೆ ಫಾಲ್ಸ್ ನೋ ಪಾವಿತುಲಿ ಮಾತಾ ಬೈದನಾ ಸಮಸ್ತ ಮಿತ್ರ ಬಾಂಧವರಿಗೆ ಬೊಕ್ಕ ನಮ್ಮನ್ನೊಂದು ಹೊಸ ಅತಿಥಿ ಬೈದಿರಿ ಹೊಸ ಅತಿಥಿ ಅದಕ್ಕೆ ಇಟಾಚಿ ಅಲಿಯಾಸ್ ಏರಿ ಅಮೀರ್ ಪ್ರದೀಪ್ ಪ್ರದೀಪ್ ಅಲ್ಲೇ ನಿಲ್ಲಿಸಿದ ಅಮೀರ್ ಪೋಯ್ಸಲ ನಮ್ಮ ಮೂಲ ತಿರ್ತು ಮೀತನೆ ಅದಾಗ ನೀರು ಮಸ್ತ್ ಇದೆ ಮಿತ್ತು ಬರ ಆದಿತ್ತಿ ಸೊ ಇದೆ ಒಂದೊಂದು ಗುಂಡಿ ಮೀಪುನ ಸೊ ಇನ್ನೊಂತೆ ಸರ್ಕಸ್ ಮಲ್ತದು ಆ ಗುರಿ ಹಿಡ್ದು ಮಿತ್ತು ಬೈದ ಸೊ ಅಲ್ಪ ಮೀ ಒಂದಿತ್ತು ತುಂಬು ಸೊ ಈ ಸಲ ಅಂತೆ ನೀರು ಕಮ್ಮಿ ಆಗ್ತದೆ ಬಟ್ ಮುಲ್ಪೆಂಟೆ ಎಡ್ಡೆ ಗುಂಡಿ ಉಂಡು ಸೊ ಮೂಲ ಕಾರ್ ಎಕ್ಕುಜಿ ನೀರು ಸೊ ಆತು ಗುಂಡಿ ಉಂಡು ಇದೆಲ್ಲ ಪಂಡುಂಡ ನಿಕ್ಕೆ ಹಲೋ ಪಕ್ಕ ಅಲ್ಲಿ ಅಕ್ಷಯ್ ನಮನ ಒಂದು ಅಲ್ಲಿ ಹೊಸ ಜನ ಕುಟ್ಲದ ಅಕ್ಷಯ್ ಎಂಜ ಅಂದಿದ್ಯಾ ಸಗಾಯಿಸ್ತೀನಿ ಎಂಜ ಎಂಜ ಸಗಾಯಿಸ್ತೀನಿ ಅಲ್ಪ ಫುಲ್ ಗುಂಡಿ ಸೊ ಒಂದೊಂದು ಫಸ್ಟ್ ಲೇಯರ್ ಒಂದು ಸೊ ಹಿಂದೆ ಗಾಯ್ಸ್ ಅಲ್ಪ ಬರ್ರ ತಾದಿ ಮಲ್ದಿದ್ದೀರಿ ಒಂದೇ ಬಂಗ ಬರಡಪ್ಪ ಮಿತ್ತು ಬರ್ರ ಸೊ ಇದು ಫಾಲ್ಸ್ಗೆ ಬರೋವರೆಗೆ 50 ರೂಪೀಸ್ ಚಾರ್ಜ್ ಹಾಪುಂಡು ಸೊ ನಮಗೆ 3 ಜನಕ್ಕೆ 150 ಅಂಡ್ ಸೊ ನೆಟ್ಟೆಡ್ದು ಸರ್ಕಸ್ ಮಲ್ತು ಮಿತ್ತು ಬತ್ತಂಡ ಸೊ ಒಂದೊಂದು ಎಡ್ಡೆ ಮೀಪುನ ಒಂಜಿ ಸ್ವಿಮ್ಮಿಂಗ್ ಪೂಲ್ ಏರಿಯಾ ಪ್ಲಸ್ ಎಡ್ಡೆ ವ್ಯೂದ ಒಂದು ಜಾಗ ದಿಕ್ಕು ಹಾಂ ಪಲ್ಲೆ ದಾದಾ ಸರಿ ಜಾವನೀರು ಫುಲ್ ಗಮ್ಮದ್ರಲ್ಲಿ
ಸೊ ಗೈಸ್ ಎರ್ಮೈ ಫಾಲ್ಸ್ ಪೋದು ಅವ್ರು ಎಂಜಾಯ್ ಮಾಡ್ತಾ ಬಟ್ ಏನು ವೀಡಿಯೋ ಎಂಡ್ ಮಾಡ್ತಿದ್ರಿ ಸೊ ಇತ್ತೆ ಮೂಜಿದ್ರೆ ಆಯ್ಬೇಕು ವೀಡಿಯೋ ಎಂಡ್ ಮಾಡಿ ತೊಂದ್ರಲೆ ಸೊ ಫುಲ್ ಗಮ್ಮತ್ತು ಮಾಡ್ತಾ ಸೊ ನಡೆದು ನಮ್ಮ 2 ಸಲ ಪೋದಿತ್ತಾನೆ ರಿತಿಕ್ ರಾಗ ನೋಟು ಮತ್ತು ಸೊ ಅದಾಗ ವೀಡಿಯೋ ಪಾಡಿದೆ ಮಸ್ತ್ ಲಾಂಗ್ ವೀಡಿಯೋ ಮಲ್ಪರ ಪೋಜಿ ಮಸ್ತ್ ಶಾರ್ಟ್ ವೀಡಿಯೋ ಸೊ ಈ ಸಲ ಒಂಜಿ ಪೊಯ್ನೆಕ್ ಒಂಜಿ ಮಲ್ತು ಪಾಡ್ಕಂತೆ ಬಟ್ ನಮ್ಮ ಮಿತ್ತು ಪೋದು ಅಲ್ಪ ವೀಡಿಯೋ ಮಲ್ತಿತ್ತುಜ ಸೊ ಈ ಸಲ ನಮ್ಮ ಮಿತ್ತು ಪೋ ಇನ್ನೊಲ್ಪ ವೀಡಿಯೋ ಮಲ್ತು ಪಾಡಿದೆ ನಿಕ್ಲಿಗೆ ಸೊ ನಿಕ್ಲಿಗೆಲ್ಲ ಇಷ್ಟ ಆದಿ ಬಂದಿಲ್ವೇ ಸೊ ಇಷ್ಟ ಆಗಿದ್ದ ವೀಡಿಯೋ ಒಂಜಿ ಲೈಕ್ ಮಾಡಿ ಪ್ಲೇಸ್ ನೋಡಿ ಚಾನಲ್ ಪೋಸ್ಟ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ವೀಡಿಯೋ ಎಂಡ್ ಮಾಡ್ತಂದ್ರೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಟೇಕ್ ಕೇರ್ ಆ್ಯಂಡ್ ಬೈ ಬೈ ಗೈಸ್ ಬೈ ಬೈ